ಎಲ್ಲರಿಗೆ ನಮಸ್ಕಾರ, ಊರಿಗೆ ಸ್ವಾಗತ. ಆಂಚನೆ ಕುಸ್ಟ್ ಪ್ಲೇ ಅಪ್ಪಳ ತಿಳಿದು ಪ್ಲೇ ಗೈಸ್ ಇನ್ನಿತ್ತು ಲಾಗ್ ದಾಯ್ತ ಮಾಡ್ಬಿರೋ ಬಂಟ ಕೋಡೆ ಮಾತ್ರ ಐನ ಪಾರ್ಟ್ 2 ವಿಡಿಯೋ ಗೈಸ್ ಅಂಚನೆ ದಾಯ್ತ ಮಾಡೋದು ಕ್ಲಿಯರ್ ಅದನ್ನ ಕ್ಲಿಯರ್ ಮಾಡ್ಬೇಕು ಗೈಸ್. ಬೈ ಇನ್ನಿತ್ತ ಲಾಗ್ ಹಿಡಿದೈತೆ ಮನೆ ಬಂಡ ಕೋಡೆ ನಮ್ಮ ಡ್ರ್ಯಾಗನ್ ಫ್ರೂಟ್ ಟೇಸ್ಟ್ ಬಂತೀವಿ ಎಂಕಾತು ಮಲ್ಲೆ ಇಟ್ಟೇಚನ್ ಅಂಚನೆ ನಮ್ಮ ಇನ್ನು ಒಂಜಿ ಡ್ರ್ಯಾಗನ್ ಫ್ರೂಟ್ ಉಂಡು. ಆ ಡ್ರ್ಯಾಗನ್ ಫ್ರೂಟ್ ದಿರಿದು ನಮ್ಮ ದಾಯ್ತೆ ಮಾಡ್ಬೇಕು ಬಂಡದು ಮಿಲ್ಕ್ ಶೇಕ್ ಮಾಡ್ಬೇಕು ವಾರೀತಿ ಟೇಸ್ಟ್ ಉಪ್ಪು ತೂಕ ಗೈಸ್. ಬಲೆ ಪೋದು ನಮ್ಮ ಡ್ರ್ಯಾಗನ್ ಫ್ರೂಟ್ ದ ಮಿಲ್ಕ್ ಶೇಕ್ ಮಾಡ್ಬೇಕು ವಾರೀತಿ ಟೇಸ್ಟ್ ಉಪ್ಪು ತೂಕ ಗೈಸ್. ಬಲೆ ಗೈಸ್ ಅಂಚನೆ ನಮ್ಮ ಮಿಲ್ಕ್ ಶೇಕ್ ಮಾಡ್ಬೇಕು ವಾರೀತಿ ಟೇಸ್ಟ್ ಉಪ್ಪು ಗೊತ್ತು ಗೈಸ್. ಬಲೆ ಪೋದು ಮಿಲ್ಕ್ ಶೇಕ್ ಮಾಡ್ಬೇಕು. ಅಂಚನೆ ಆ ಗುಡ್ಡೆ ಸೀದಾ ನಮ್ಮ ಇಂಚಿ ಬರ್ತದೆ ಭಯಂಕರ ದುಂಬು. ನಾನು ಮಿಲ್ಕ್ ಶೇಕ್ ಮಾಡ್ಬೇಕ ಡ್ರ್ಯಾಗನ್ ಫ್ರೂಟ್ ಮಿಲ್ಕ್ ಶೇಕ್ ಮಾಡ್ಬೇಕ ಫಸ್ಟ್ ನಮ್ಮನೆ ಎಂಚ ಮೂರನೇ ಕೋಡೆ ಬಂಡದು ಬರುತ್ತೆ. ಎಂಚ ಬಂಡದ ಎಂಕ ಗೊತ್ತುಜಿ ಒಟ್ರಾಸ ಮೂರನೇ ತಿನ್ಪುಣೆ ಅವೇ ಬೇರೆ ಇದು ತಿನ್ಪುಣೆ ಮಿಲ್ಕ್ ಶೇಕ್ ಮಾಡ್ಬಿರೋ ಗೈಸ್. ಫಸ್ಟ್ ಇಂಚ ಮೂರನೇ ತುಳೆ ಹಾಲಾತ ದೊಡ್ಡ ಫೋಟೋ എടുത്തത് ಫಸ್ಟ್ ಮೂರು ಗೈಸ್ ಇಡವತ್ತೆ ತಿರ್ತುಗಳು ಗೈಸ್ నేను ಚೋಳಿದುಲ್ಲ ಏದು ತಪ್ಪುಂಡು ಪಿಂಕ್ ಕಲರ್ ಎಡ್ಡ ರೇಟ್ ದ ವಸ್ತು ಎಣ್ಣೆ ಉರುಡು ನೆಕ್ಕಿ ಏತು ಕಿಲೋ ಕೊಂಡ 200 ರೂಪಾಯಿ ರಡ್ಡೆಗೆ ಸೇರಿ 150. నేను ಮಿಲ್ಕ್ ಶೇಕ್ ಮಾತ್ರ ತಿನ್ಕಂಡದು ಚೆನ್ನ ಮೂರು ಮಾತ್ರ ನೋಡಿ ಉಂಟು. ಅಂಚನೆ ಡ್ರ್ಯಾಗನ್ ಫ್ರೂಟ್ ಚೆನ್ನದು ಮೂರ್ದಂಡೆ ನೀ ಕೀಳಿದುಲೆ ವಾ ರೀತಿ ಮೂರ್ತೆ ಮಾಡಿದ್ದು ಅಡ್ಡಿ ಬಡ್ಡೆ ಮೂರ್ತೆ ತಿನ್ನಿರಾತು ಮಜ್ಜಿ ಆಡ ಮಿಲ್ಕ್ ಶೇಕ್ ಮಂತು ವಾ ರೀತಿ ಉಂಡು ಬಂಡದು. ಅಂಚನೆ ನಮ್ಮ ಮಿಲ್ಕ್ ಶೇಕ್ ದಾಯ್ತ ಬಂದ ಪಾಡ್ಕೊಂಡ ಸಕ್ಕರೆ ಪಾಡ್ಪ ಐದಕ್ಕ ಪೇರು ಪಾಡ್ಕ ಬಲೆ ಪೋದು ನಮ್ಮ ಮಿಲ್ಕ್ ಶೇಕ್ ಮಂತು ಬರ್ಕ ಗೈಸ್. ಅಂಚನೆ ಡ್ರ್ಯಾಗನ್ ಫ್ರೂಟ್ ಮಿಲ್ಕ್ ಶೇಕ್ ರೆಡಿ ಅಂಡ್ ಟೇಸ್ಟ್ ಬಂತು ಕೋವಾರೀತಿ ಉಂಡು ಬಂಡದು ಸೂಪರ್ ಅದುಂಡು. ನಮ್ಮ ಕಾಲೇದ ಡ್ರ್ಯಾಗನ್ ಫ್ರೂಟ್ ತಿನ್ನ ಮಜಾ ಇಜ್ಜಿ ಆನ ಮಿಲ್ಕ್ ಶೇಕ್ ಮಂತಾನ ಸೂಪರ್ ಅದುಂಡು. ಅಂಚನೆ ನಿಕ್ಲ ಡ್ರ್ಯಾಗನ್ ಫ್ರೂಟ್ ದೆತ್ತಾರ ಮಿಲ್ಕ್ ಶೇಕ್ ಅಂತ ಬರಲಿ ಸೂಪರ್ ಅದುಂಡು. ಅಂಚನೆ ಈ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಮಾಡಿ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಬಿಡಿ. ಅಂಚನೆ ಈ ಮಿಲ್ಕ್ ಶೇಕ್ ಸೂಪರ್ ಅದುಂಡು ಗೈಸ್, ಸೂಪರ್ ಅದುಂಡು. ಅವരുടെ പൂരകള ഗുഡ് ബൈ പറഞ്ഞത് എഴുതുക ഗൈസ്. ബൈ ബൈ.